ಸ್ಥಳ ಸಾನ್ನಿಧ್ಯದ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಈ ವೇದಿಕೆದ ಪಿರವೊಡ್ದು ಕೃಷ್ಣ ಪರಮಾತ್ಮ ದೇವರುಲ್ಲೇರು ಅರೆಲ್ಲ ಏನು ಮನಸಾರೆ ಸ್ಮರಣೆ ಮಲ್ತೊಂಡೆ. ಈ ಜಾಗಡಿಪ್ಪುನ ಸಮಸ್ತ ದೈವ ದೇವರನ್ನು ಮನಸಾರೆ ಸ್ಮರಣೆ ಮಲ್ತೊಂದು ಯಾರು ತುರುಟು ಪಾತಿರುವೆ ಆವತಾ ಆತೆ. ಹಾ, ಎಂಚಿನ ಜೋಶುಂಡು ಸುರತ್ ಕಲ್ದಕ್ಲೇಡ. ಎನ್ನ ಈ ತುಳುವ ನಾಡು, ತುಳುವ ಮಣ್ಣುಡು ಭಾರಿ ಪೆರ್ಮೆ ನಮ್ಮ ಪುಟ್ಟುದ ಅಂದು ಪನ್ನರಿಗ್. ಯಾನ್ ಏಪರ ಪನ್ರೆಗುಂಡು, ದೇವರೇ ಎಂಕ್ 7 ಜನ್ಮ ಇತ್ತುಂಡಂದಾಂಡ ಈ ಪುಣ್ಯ ಭೂಮಿಡು, ಈ ತುಳುವ ನಾಡು ಒಂಜಿ ಹಿಂದೂ ಧರ್ಮದ ಪೊಣ್ಣು ಮಗಲಾದೆ ನಾನು ಪುಟ್ಟುದು ಈ ಪುಟ್ಟುನೆಕ ಮಲ್ಪುಲ ಪಣ್ಣದು. ಭಾರಿ ಭಾಗ್ಯ ಬೋಡು, ಭಾರಿ ಪುಣ್ಯ ಮಲ್ಪೋಡು ಈ ತುಳುವ ನಾಡು ಪುಟ್ಟರೆಗ್. ರಕ್ಕಸೆರನ ಉಪ್ಪಟಲನ್ನು ಆನಗ ಈಸರ ದೇವರು ತನ್ನ ಜಟ ದರ್ತೆರಿಗೆ ದರ್ತಿನ ರಭಸಗ್ ಒಂಜಿ ಭಾರಿ ಮಲ್ಲ ದೈವ ಪುಟ್ಟುದು ಬರ್ಪುಂಡುಗೆ. ಅನ್ಯಾಯ ಓಲಿತ್ತನ ತುಳುವ ನಾಡನ್ನು ಏನು ದೊಂಕುದು ಪತ್ತೋಡು ಪಣ್ಣದು ತುಳುವ ನಾಡನ್ನು ಕಾಪರೆಗೆ ಬತ್ತಿನ ಜಾರಂದಾಯ ಪನ್ಪಿ ದೈವ ಈ ಎಣ್ಣ ಮಣ್ಣುಡುಂಡು. ಬರ್ಕೆದ ಗುತ್ತುದಾರು ಹೊರ ಓಲಾ ದೈವದ ಕೋಲನ್ನು ತೂದು ಎನ್ನಿಯರಿಗೆ ಈ ದೈವ ಎನ್ನ ಬರ್ಕೆಡಿತ್ತಂಡ ಎಡ್ಡೆತ್ತ ಅಂದು ಎನ್ನಿನೆ ತಟ್ಟಗೆ ದೈವ ಪಿರವುಡ್ದೆ ಬತ್ತಂಡಗೆ. ಬತ್ತಿ ದೈವನ ಬರ್ಕೆದ ಗುತ್ತುದಾರ ನಂಬಿಜೇರು ಪಂದಾಂಡ ಪನ್ಪಿ ಇಲ್ಲದ ಬೇಲೆದಾಯ ನಂಬಿಯೆಗೆ. ಪಾಪದಾಯೆ ಬಡವೆ ಗುಡಿಮಲ್ತದ ನಂಬಿಯೇ. ಗುಡಿಮಲ್ತಿ ನಂಬಿನ ದೈವ ಗುಡಿಮಣಿತ್ತಾಯ ಅದು ಇನಿ ಕೊಡಮಣಿತ್ತಾಯ ಅದು ಊರು ಊರು ಕಾಪುಣುಗೆ ಪನ್ಪಿ ಕತೆ ಈ ತುಳುವ ನಾಡುಡುಂಡು. ಮರತ ಅಡಿಟ್ಟು ನೆಲೆಯಾವರಿಗೆ ಬತ್ತಿನ ತಂತ್ರಿಲು ಮಲ್ತಿನ ಮೋಸಗು ಇನಿ ಅವೇ ಮರತಡಿಟ್ಟು ನೆಲೆಯಾಯಿನ ಚೌಂಡಿ ಅಪ್ಪೆನು ಈ ಮಣ್ಣುಡು ನಮ್ಮ ನೆನವರಿಕೆ ಮಲ್ಪುವ. ನಂಬಿನ ಅರಸರು ಮೋಸ ಮಲ್ತೇರು, ಗುಂಡಿದಡಿக்கு ಮುಚ್ಚಿದ ಕಲ್ಲು ಮುಟ್ಟಿಯೇರು. ಒಲ್ಪನ ಓಕೋದನ ಶಬ್ದಕ್ಕೆ ನಗ ಒರ್ತಿ ಪೊಣ್ಣು ಮಗಲು ತನ್ನ ಸೆರಂಗು ಕೊರ್ಪಲ್ಗೆ. ಈ ಮಿತ್ತು ತೂವಂದೆ ಮಿತ್ತು ಬಲ ಅಂದು ಪನ್ನಾಗ ತತ್ತಿ ಮೋಸಡು ಮಿತ್ತು ತೂಯಿನ ಬಬ್ಬುಗು ಈ ಎನ್ನ ಪ್ರಾಯಡು ಮಲ್ಲಾಯ ಅಂದಾಂಡ ಎನ್ನ ಅಕ್ಕ ಅಂದು ಮಾನುವೆ, ಪ್ರಾಯಡು ಎಲ್ಯ ಅಂದಾಂಡ ತಂಗಡಿಯಿಂದ ಮಾನುವೆ ಪಣದು ಮಾಯಡು ಒಟ್ಟಾಯಿನ ಬಪ್ಪು ಬೊಕ್ಕ ತನಿಮನಿಗ ದೈವದ ಕಾರ್ನಿಕಲ ಈ ಮಣ್ಣುಡುಂಡು. ಸಾರ ಸಾರ ದೇವೆರೆನ, ಸಾರ ಸಾರ ಮಹಾಪುರುಷರ್ನ ಭಾರಿ ಮಲ್ಲ ಪೆರ್ಮೆ ಇತ್ತನ ನಾಡು ವಾಂಡ್ಲ ಇತ್ತಂಡ ಇಡೀ ದೇಶಡು ಅವು ಎನ್ನ ತುಳುವ ನಾಡು ಪಣದು ನಮ್ಮ ಇನಿ ಪೆರ್ಮೆಡು ಪನೊಲಿ. ಒಂದೇ ಮಣ್ಣುಡು ಅವೇತೋ ಜನ ಮಹಾಬಿರ್ಸೆರು ಪುಡುದು ಬತ್ತೆರು. ಎಂಕ್ ಖುಷಿದಾಯಕ ಪಣ್ಣುಂಡ ಈ ಮಣ್ಣುಡು ಪೊಣ್ಣು ಏತು ಮುಖ್ಯ, ಒಂಜಿ ಸಂಸಾರಗ ಪೊಣ್ಣ ಬೋಡ ಪಣ್ಣದು ಪ್ರಪಂಚ ಮಾತ್ರ ಪ್ರಶ್ನೆ ಮಲ್ಪುನಗ ಪೊನ್ನಡ್ದೆ ಸಂಸಾರ ಪನ್ಪಿನೈನ್ ಇಡೀ ವಿಶ್ವಗು ತೋಜೈನ ಓಲಾಂಡ್ಲ ಒಂಜಿ ಸಂಪ್ರದಾಯ ಇತ್ತುಂಡ ಅವು ತುಳುವ ನಾಡು. ದಾಯಿಗ ಕೇಂಡ ಅವು ಅಳಿಯ ಕಟ್ಟು ಸಂಪ್ರದಾಯ ಇಡೀ ಪ್ರಪಂಚಡು ನಮ್ಮನ ತುಳುವ ನಾಡು ಮಾತ್ರ ಉಂಡುಗೆ. ಈ ತುಳುವ ನಾಡು ಅನೇಕ ವರ್ಗದ ಕುಲು ಬೇತೆ ಬೇತೆ ಬೇಲೆ ಮಲ್ತೊಂದು ಬೈದೇರು. ಒಂದೇ ದೈವದ ಕೊಡಿಯಡಿಟ್ಟು ಜೀಟಿಗೆ ಪತ್ತು ನಾಯೆ ಮಡ್ಡೆಲೆ, ದೇವಸ್ಥಾನದ ಬೇಲೆ ಮಲ್ಪು ನಾಯೆ ಮೊಯಿಲು, ಅಂಚನೆ ಪರವೆ ಪಮ್ಮದ ನಲಿಕೆದ ಕುಲು, ದೈವಗ ಕೋಲ ಕಟ್ಟುನ ಕುಲು. ಆಂಡ ವಿಶೇಷತೆ ಪಂಡ ಒಂದೇ ದೈವದ ಕೋಲಗು ಬೆಡಿಯರ್ನ ಬೋಡು ಕೇಂಡ ಸಾಯ್ಬೇರ್ನ ಬೋಡು, ಪೂಯರ್ನ ಬೋಡು ಕೇಂಡ ಪರ್ಬುಲೆನ ಬೋಡು. ಅರ್ಥಾತ್ ಒವೇ ಧರ್ಮದಕ್ಲೇನು, ಒವೇ ಜಾತಿ ವರ್ಗದಕ್ಲೇನು ಎನ್ನ ತುಳುವ ನಾಡದ ದೈವದ ಈ ಸಾಂಪ್ರದಾಯಿಕ ನಮ್ಮ ದೈವದ ನೆಲೆಗಟ್ಟು ಏನ ಉಂಡ ಅವು ಬುಡ್ತುಜಿಗೆ ಮಾತಾ ಜಾತಿ ಧರ್ಮದ ಕುಲು ಸೇರಂಡ ಅವು ತುಳುವ ನಾಡು ಪಂಡದು ನಾವು ಮಾತ ಖುಷಿಟ್ಟು ಪೇರ್ಮೇಡು ಬನೋಲಿ. ಇನಿ ನಿಕ್ಲೆನ ಆಟೋ ರಿಕ್ಷಾ ಚಾಲಕರ ಮಾಲಕದ ಈ ಸಂಘದ ವಾರ್ಷಿಕೋತ್ಸವ. ಯಾನು ಖುಷಿಟ್ಟು ನಿಕುಲು ಲೈದರು ಪಂದು ಮುಖಸ್ತುತಿಗತ್ತು ಪೆರ್ಮೆಡು ಪನ್ಪೆ. ಎಂಕುಲು ವಕೀಲರ್ನ ಕುಲು ಕೋಟುಡೆಂಚ ಒಂಜಿ ಕಾರ್ಯಕ್ರಮ ಮಲ್ಪುವನ ಅವೇ ಸರಿ ಸಮಾನವಾದ ಸುಸಜ್ಜಿತವಾದ ನಿಕುಲು ಇನಿ ಆಟೋ ರಿಕ್ಷಾ ಮಾಲಕರ ಚಾಲಕರ ಸಂಘದ ಕುಲು ಮಲ್ತದಾರ. ಐಟು ನಿಕ್ಲಗ್ ವಿದ್ಯೆ ಅಡ್ಡೆ ಬತ್ತಜಿ, ನಮ್ಮ ಮಿತ್ತು ನಮ್ಮ ತಿರ್ತು ಪನ್ಪಿನ ಭೇದ ಭಾವ ಮಿತ್ತು ಬತ್ತಜಿ. ಬಾರಿ ಪೊರ್ಲುಡು ಮಲ್ತಾರೆ. ಎಂಕ್ ಪೆರ್ಮೆದಾದ ಗೊತ್ತುಂಡ? ಎನ್ನ ದೊಡಪ್ಪಲ ಒಂಜಿ ಆಟೋ ಡ್ರೈವರ್. ಯಾನೇನು ಖುಷಿಡು ಬನ್ಪೆ ದಾಯಗ ಪಂಡ ಮೋಸ ಮನಸ್ಸುಡ ದಿವ್ವಂದೆ ಏರಾಂಡಲ ಭಾರಿ ಕಾಂಡಿಡ್ದು ಬಯ್ಯ ಮುಟ್ಟ 30 ರೂಪಾಯಿ ಉಂಡ ನಲ್ಪ ಬಂಡಲ ಚಿಲ್ಲರಿಜ್ಜಿನ 30 ರೂಪಾಯಿ ಯಾವಮ್ಮ ಈರು ಪೋಲೇಂದು ಪನ್ಪಿನ ಏರಾಂಡ್ಲ ಇತ್ತೆಂಡ. ಗರ್ಭಿಣಿಯರಿಗೆ ನನ್ನ ರಿಕ್ಷಾದಲ್ಲಿ ಉಚಿತ ಪನ್ಪಿನ ಇನ್ ಏರಾಂಡ್ಲ ಬರದಿತ್ತೆಂಡ. ಬದುಕು ಇಷ್ಟೇ, ನೀವು ಬದುಕಿ ಬದುಕಲು ಬಿಡಿ. ಇರೆ ನಾನು ಓಲಾ ತೂತೆತ್ತ ಇತ್ತೆ ಬರ್ಪೆ ಉಂತುಲೆ ಪನ್ಪಿ ಕೆಲವು ಸೇಯಿಂಗ್ಸ್ ಪೂಡ ನಿಕ್ಲು ರಿಕ್ಷಾಡು ಬರತ್ತಾರಂದಿತ್ತಂಡ ನಿಕ್ಲ ಮನಸ್ಸುಡಿತ್ತಿನ ಎಡ್ಡೆ ಪುದ ಭಾವನೆ ಪೂರ ನಿಕ್ಲಿನ ರಿಕ್ಷದ ಪಿರ ಹೊಡ್ದಿಪ್ಪುನ ಮಾನವೀಯತೆ ಮನುಷ್ಯತ್ವಗು ಬೊಕ್ಕೊಂಜಿ ಪುದರಂದಿತ್ತಂಡ ಅವು ಆಟೋದ ಡ್ರೈವರ್ ನಕುಲು. ಉಂದೆ ನಾನು ಸುಳ್ಳುಗುಂದು ಪನ್ಪುಜಿ. ಉಂದೇ ಊರು ಬುಡ್ದು ಓದರೇಗ ಕಲ್ಪರೆಗ ಬಂದು ಬೆಂಗಳೂರಿಗೂ ಪೋಂಡ ಕಾಂಡೆ 4 ಗಂಟೆಗೆ 5 ಗಂಟೆಗೆ ಎಂಕುಲು ಬಸ್ ತಿರ್ತು ಜತ್ತಂಡ ಓರಿ ರಿಕ್ಷದಾಯೆ ಏರಾದಾನಿ ಆಯೆ ಏನನು ಅವೇ ಬೆಂಗಳೂರದ ಆತ್ತಮಲ ಸಿಟ್ಟಿಟ್ಟು ರೂಮು ದಡೆಲೆ ತೊಂದು ಪೋಪೆ ಪಣದು ಪುಲ್ಯಕ್ಲ 4 ಗಂಟೆಗಳ ಒಂಜಿ ಪೊಣ್ಣು ಮಗಲು ಎನ್ನುವಲಂದಾಂಡ ಐಕ್ ಧೈರ್ಯ ಧೈರ್ಯ ದಿಂಜೈನ ಕುಲು ಏರು ಕೇಂಡ ಆಟೋ ಡ್ರೈವರ್ ನಕುಲು. ಇತ್ತೀಚೆಗೆ ಒಂಜಿ ಕೇಸ್ ಆಂಡ್, ನಿಕ್ಲೆ ಗೊತ್ತಿಪ್ಪು. ಸೈಫ್ ಅಲಿ ಖಾನ್ ಪನ್ಪಿನ ಒಂಜಿ Bollywood the hero ನಮಿತ್ತು ಒಂಜಿ ಅಟ್ಯಾಕ್ ಆಂಡ್, ಗೊತ್ತುಣ ನಿಕ್ಲೆಗ? Bollywood the Saif Ali Khan ಬರೋಬ್ಬರಿ ಕೋಟ್ಯಾಂತರ ದುಡ್ಡಿಪ್ಪುನ ಶ್ರೀಮಂತೆ, ಅಗರ್ಭ ಶ್ರೀಮಂತೆ. ಮನಸ್ಸು ಮಲ್ತನ BMW car ಉಂಡು ಆಯಡ, ಎತ್ತೆತ್ತು ಬೆನ್ಸ್ ಕಾರ್ ತಿರುಗು ನಂಚಿತ್ತನ ಮನುಷ್ಯಗೆ ಅಟ್ಯಾಕ್ ಆನಗ ಒರಿ ಮನುಷ್ಯ ಹೆಲ್ಪ್ ಮಲ್ಪುವೆ ಏರು ಕೆಂಡ ಒಂಜಿ ಆಟೋ ಡ್ರೈವರ್. ಆತ್ತಮಲ್ಲ ಬಾಲಿವುಡ್ ಹೀರೋಗು ಇನಿ ಇಲ್ಲದ ಪಿದೈ ಬಸದು ಬುಡದಿ ಕಾರಿಜ್ಜಿ ಕಾರಿಜ್ಜಿ ಓಡಲೆಚ್ಚನು ಓಪು ನಿಮ್ಮನ್ನು ಸುತ್ತಮುತ್ತ ತೂನಗ ಏರ್ಲ ಸಹಾಯಕ ಸೈಫ್ ಅಲಿ ಖಾನ್ಗ್ ಬತ್ತ ಜರು ಓರಿ ಆಟೋ ಡ್ರೈವರ್ ಯಾನಿರೆಲ್ಲ ತಂದು ಪೋಪೆ ಪಣದು ಇನಿ ಸೈಫ್ ಅಲಿ ಖಾನ್ ಪನ್ಪಿನ ಒಂಜಿ ಬಾಲಿವುಡ್ ನಟನ ಇನಿ ಜೀವ ಒರಿದಂಡಾಂಡ ಬಡಪಾಯಿ ಜೀವ ಅವು ಆಟೋ ಡ್ರೈವರ್ ಹಿಡ್ದು ಪಂಡು ಯಾನು ಪೆರ್ಮೆಡಿ ವೇದಿಕೆಡು ಪನ್ಪೆ. ಎಂಕ್ ಖುಷಿದಾಯಗ ಒತ್ತೊಂಡೆ ನಿಯತ್ತಿಗೆ ಬೊಕ್ಕೊಂಚಿ ಪುದರು ನಿಕ್ಕುಲು ನರಮಾನಿಗು ಮಣ್ಣದ ಮಿತ್ತು ಮೋಕೆಗೆ ಮಣ್ಣಗು ನರಮಾನ್ಯನ ಮಿತ್ತು ಮೋಕೆಗೆ ಈ ಸೆನಸಾಟಡು ಈ ಗೆಂದಾಟಿಕೆಡು ಗೆಂದು ನೀರು ಗೊತ್ತೊಂಡೆ ಅವು ಮಣ್ಣಿಗೆ ದಾಯಿಗೆ ಬನ್ಲೆ ಕಡೇಕ್ ನಮ್ಮ ಪೋಪಿನ ಮಣ್ಣಿಗೆಗೆ ಕೋಡೆ ಬೈದ ಇನಿ ಉಲ್ಲ ಎಲ್ಲೆ ಪೋಪ ಈ ಮೂಜಿ ದಿನಟು ನಮ್ಮ ಮೇರೆ ಪೂನೆಂಚಕೇಂಡ ದುಡ್ಡುದ ಪಿರ ಉಡ್ದು ದುಡ್ಡು ವೈಟ್ ತಿಕ್ಕೊಂಡು ದುಡ್ಡು ವೈಟ್ ಮಲ್ಪರೆಗೆ ಆಪುಂಡು ಪಣ್ಣದು ಒಂಜಿ ಕಿಂಜ ಕತೆ ಬಂದ್ಬೇಕೇನ್ಲೆ. ಒಂಜಿ ದಿನ ಒಂಜಿ ಪಂಡಿತ್ಯರ ನಮಗೆಲ್ಲ ಬರಿತಿಲ್ಲದಾಯ ನಮಗೆಲ್ಲ ಪೊರ್ಲು ನಡತೊಂಬ ಒಂದುಲ್ಲೇರಿಗೆ ಏಕಾದಶಿ ಇಲ್ಲಡ ಪಂತೇರು ದಾಲ ತಿಂಡ್ರೆಗೆ ಬಲ್ಲಿಂದು ಪಂಡಿತ್ಯರ್ ನಮಗೆ ಬೊಕ್ಕ ಬರಿತಿಲ್ಲದ ನಮಗೆ ಪೋನಾಗ ಒಂಜಿ ಬಾಯ ಮಲೆ ಪೂಯರಿಗೆ ಬಲೆ ಮಗ ಇಲ್ಲಡ ಕಿರೆಂಗುಂಡು ಬಂದ್ಪೇರಿಗೆ ಆಸೆ ಅಪ್ಪನಿಗೆ ತಿಂಡ್ರೆಗ್ ಆಂಡ ಏಕಾದಶಿ ಅಪ್ಪ ಇಲ್ಲಡ ದಾಲ ತಿಂಡ್ರೆ ಬಲ್ಲಿ ಬಂತೇರು ರಡ್ಡು ಜನಲ ಅಡೆ ಅಡೆಗೆ ಸೆಟ್ಟಿಂಗ್ ಮಲ್ತೊಂಡೇರು ಯಾಲ ತಿನ್ಪೆ ಇಲ್ಲ ತಿನ್ಲ ಇಲ್ಲಡ ಬಾ ನೋಡ್ಚಿನ್ ರಡ್ಡು ಜನಲ ಬಂಜರ ಬಾಯ ಮಗೋರ್ನೆ ಕಿರೆಂಗ್ ತಿಂಡೇರು ಆಂಡ ಈ ಬರಿತಿಲ್ಲದಾಯನ ಬಾಯಿಡ ಉಂತಿಜಿ ಆಯೆ ಪೋದು ಇಲ್ಲಡ ಬಂಡೆ ಪೊಪ್ಪ ಯಾನು ಕಿರೆಂಗ್ ತಿಂಡೇನ್ ಅಮ್ಮೆರೆ ಬೆಚ್ಚಾಣ್ ಅಯ್ಯೋ ದೇವರೇ ಏಕಾದಶಿ ವೃತ್ತ ಪೂರ ಹಾಳಾಂಡು ಪಂಡೇರು ಸೀದ ದಿಡ್ಕಲಕ್ಕೊಂದು ಪಂಡಿತೇರ್ ನಿಲ್ಲಬೋದು ಕುಲ್ಲಿಯರು ಪಂಡಿತೇರೆ ಎನ್ನ ಮಗೆ ಕಿರೆಂಗ್ ತಿಂಡೆ ನೆಕ್ಕಿತ್ತೆ ಪರಿಹಾರದಾದ ಪಂಡಿತೇರು ಬಂಡೇರಿಗೆ ಒಂದಿತ್ತು ಬಾರಿಮಲ ಸಮಸ್ಯೆ ಮಾರಾಯ ಪಂಡೇರಿಗೆ ಬಾರಿಮಲ ಪುಸ್ತಕ ಎತ್ತೇರು ನೆಕ್ಕು ರಡ್ಡು ಸಾವಿರದ ಓಮಾವೋಡು ಬಂಡೇರಿಗೆ ಮಂಡೆ ವೆಚ್ಚಾಣ್ ಸಾರಿ ಆಕಿ ಇಲ್ಲ ಬತ್ತದು ರಡ್ಡು ಸಾವಿರ ಧರ್ಮಗ ಎತ್ತತ್ತ ಪಂಡದು ಕುಡರ ಬಲ್ತೇರಿಗೆ ಪಂಡಿತೇರೆ ಕಮ್ಮಿಗಾವಂದ ಇಜ್ಜಪ್ಪ ಕಮ್ಮಿ ಬಣ್ಣ ಒಂಜಿ 1,500 ಮಲ್ಪೊಲಿ ಮಾರಾಯ ಬಂಡೇರಿಗೆ ಕುಡ ಬತ್ತದ ಹಾಕಿಯೇಗೆ ಮಗಕ್ಕೆ ಬೆಚ್ಚಾಡು ಮಗೆ ಬಂಡೆಗೆ ಪೊಪ್ಪ ಯಾ ನೋರಿಯೇ ತಿಂತೀನ ಆರ್ನ ಮಗ ಎಲ್ಲ ತಿಂತೇ ಎಂದು ಬಂಡೇರಿಗೆ ಮೇರೆ ಬಾರಿ ಖುಷಿಯಾಂಡು ನನ್ನ ಒಂತೆ ಅರ್ಧ ಅರ್ಧ ಮಲ್ತದ ಶೇರಡು ಮೀನಿ ಹೋಮ ಮಲ್ಪುಗ ಅಂತ ಪಂಡಿತೇರು ನಡಿ ಬಲ್ತೇರಿಗೆ ಪಂಡಿತೇರೆ ಎನ್ನ ಮಗೆ ಮಾತ್ರನ ಇರ್ನ ಮಗೆಲ್ಲ ತಿಂತೆ ಬಂಡೇರಿಗೆ ಆರು ಮಲ್ಲ ಪುಸ್ತಕ ಬುಡಿಯರು ಎಲ್ಲೇ ಪುಸ್ತಕ ಬಿದೆಗೆತ್ತೇರಿಗೆ ಒಂದು 500 ದುಡ್ಡು ಆಪುಂಡಿಯ ಹೋಮ ಬಂಡೆ. ನಮ್ಮ ಕಾರದ ಮುದೆಲಗು ಬರ್ನಾಗ ಅವು ಎಲ್ಲಿ ಸತ್ಯಗೆ ಮಾರ್ಯಾರೆ ನಮನ ಕಾರದ ಮುದೆಲಗು ಬರ್ನಾಗ ಅವು ನಮಕ್ ಬರ್ನಾಗ ಸುಲಭ ಆಪುಂಡು ನಾನೋರ್ಯ ಬರ್ನಾಗ ಭಾರಿ ಮಲ್ಲ ವಿಷಯ ಆಪುಂಡು ನಮಕ್ ಒಂದು ದಾಯಕೆಂಡ ದುಡ್ಡುದ ಪಿರಡ್ ನಾವು ಬಲ್ತಾತೆ ಐತ ಒಂಜಿ ನೆನಪುದಿಲೆ ಒಂದು ಎನ್ನ ಬದುಕು ಒಂದು ನಮನ ಬದುಕು ನಮಕ್ ಏಟ್ ಹಾಸಿಗೆ ಉಂಡ ಆತೇ ಕಾರ್ ನೀಡೋಡು ಕಾರು ಜಾಸ್ತಿ ನೀಡೋಡ ಹಾಸಿಗೆನ್ ಮಲ್ಲ ಮಲ್ಪೋಡು ಕಾರು ಮುದ್ದ ಮಲ್ಪರನ ಮಾಡುದ ಅಪ್ಪುಜಿ ಐಕ್ ನಮ್ಮ ನಿಯತ್ತುಡು ನೋಡ್ಗೆ ನಿಯತ್ತುಡು ಬೆಂಡ ಯಾವನು ಇತ್ತೀಚೆಗೆ ಒಂಜಿ ಮಲ್ಲ ಸೀಕು ಬದುದು ಪೋಣು ನಿಕ್ಲೆ ನೆನಪುಂಡ ಕೊರೋನಾ ಪಣ್ಣದ ಐತ ಪುದರ್ ನಮಕಿತ್ತ ನೆನಪಿಜ್ಜವು ಬತ್ತುಂಡು ಪೋಂಡು ಎಂಚಿನ ನೆನಪಾವಂದಿಚ್ಚಿ ಅಂಡ ಹೊರ ಈ ಯೂಟ್ಯೂಬ್ ನಾಂಡ ತಿಕ್ಕು ನಮಗ ಕೊರೋನಾದ ಅವಸ್ಥೆ ಎಂಚೆತ್ತಂಡು ಬಂದು ಇಲ್ಲಡು ಕಡನೆ ಸೈತ್ತಂಡ ಬುಡದಿ ಪುನನ್ನು ಮುಟ್ರೆಗು ದುಂಬು ಪಿರ ತೋಂದಿತ್ತಿನ ದಿನಕುಲವು ನೆನಪುಂಡ ನಿಕ್ಲೆಗ ಎನ್ನ ಬರಿಟು ಕುಲ್ದಿನ ಏನು ನಮಸ್ಕಾರ ಪನ್ಪಿನ ನಮನ ಸಂಸ್ಕೃತಿ ಬುಡ್ದು ಶೇಕ್ ಹ್ಯಾಂಡ್ಗೆ ಬೋದಿತ್ತ ಕೊರೋನಾದಾಗ ಶೇಕ್ ಹ್ಯಾಂಡ್ ಬುಡಿ ಇಂಚ ಆಯನ ಬೇರಿ ಮುಟ್ರೆರ ಬೋಡಿ ಒಂದಿತ್ತ ಪ್ರಕೃತಿಗೆ ಬೊಚ್ಚಾನಿನ ಮೋಸ ಮಲ್ತ ಮೋನೆ ತೋಜವರೆಗೆ ಆ ಒಂದೆ ಮಾಸ್ಕ್ ಬಂದು ಪಾಡ್ದು ತಿರ್ಗರೆ ಸುರು ಮಲ್ತಿತ್ತ ಕೈಟ್ ಕೈ ಬತ್ತದು ಉಣಸ್ ತೆಕ್ಕೋ ನಿಜ ಗೊತ್ತಿ ಸ್ಯಾನಿಟೈಸರ್ 100 ಸಲ ಒಚ್ಚೊಂದಿತ್ತ ಅದಗ ನಮಕ್ ಬದುಕದ ಅರ್ಥ ಗೊತ್ತಾಂಡು ನಮ್ಮ ಇಲ್ಲಡು ಪೂರ ಸೇರ್ದು ಒಂಜಿ ಬಟ್ಟಲಡೆ ಉಣಸ್ ಮಲ್ತೊಂದಿತ್ತು ನಕುಲು ಪೂರ ದೂರ ದೂರ ಆಯಿನ ಈ ಕಾಲಮಾನಡು ನಮ್ಮ ಎನ್ನರಿಗುಂಡು ನನಯಾನು ಎಡ್ಡೆಡು ಬದುಕೋಡು ಮಾರಾಯ ಬದುಕು ಬಾರಿ ಎಲ್ಯಾ ಅಂದು ಬಂಡ ದಾಯೆ ಪಂಡ ಕೊರೋನಾ ಪನ್ಪಿನ ಸೀಕ ಏತು ಜನನು ಕೊನೊಂಡ ಗೊತ್ತುಜಿ ಬದುಕದ ಅರ್ಥ ನಾವು ಎಂಕ್ಲೆಗೆ ತೆರಿಪಾದ ಕೊರಂಡು ದುಡ್ಡೇ ಮುಖ್ಯ ಪಣಿನ ಮನುಷ್ಯಗ ಐನು ಮೀರಿ ನಾವು ಜೀವನಡು ಉಂಡು ಪಂಡು ಕಲ್ಪಾದ ಕೊರ್ನೆ ಸೀಕಿತ್ತಂಡ ಅವು ಕೊರೋನಾಗೆ ಆಂಡ ಅವು ಕೊರೋನಾ ಬತ್ತದು ಪೋಯುವಕ ಏನಾಂಡು ಪೂರ ಮದತದು ಬೋಣ್ ಕೂಡ ನಮ್ಮ ಅವೇ ರೀತಿಡು ಬದುಕುವ ಯಾನ ಪನ್ಪೆತುಲೆ ಒಂತೆ ಕಾಲಮಾನದ ಪಿರವುಡ್ದು ಎನ್ನ ಅಮ್ಮ ಪನ್ರೆಗುಂಡು ಎತ್ತು ಮೊಬೈಲ್ ಎತ್ತೋ ಮಾರೆ ದೆತ್ತು ದಿಕ್ಕೆಲ್ ವಾಡುವೆ ಅಂತ ಇತ್ತೆ ದಿಕ್ಕೆಲ್ ವಾಡುವೆ ಪಂತಿನಾರ್ಲ ಒಚ್ಚೊಂದಿ ಉಳ್ಳೀರ್ ದಿಕ್ಕೆಲ್ ವಾಡ್ರೆ ಜನ ಇಜ್ಜಿ ನಾವಾಡ ಮೊಬೈಲ್ ದಿಕ್ಕೆಲ್ ವಾಡ್ರೆ ಜನ ಇಜ್ಜಿ ಮಾಮಲ ಒತ್ತುವೇರ್ ಮಾಮಿಲ ಒತ್ತುವೇರ್ ಮರ್ಮಲ್ ಒತ್ತುನ್ ಮರ್ಮಲ್ ಒತ್ತುನ್ ಪೂರ ಒತ್ತುನನೇ ಪರಿಸ್ಥಿತಿ ಇತ್ತೆ ಬದುದು ನಮಕ್ ಎತ್ತದಂಡು ಮೊಬೈಲ್ ದೂರ ಎತ್ತಿನಕೊಲು ಪೂರ ಮುಟ್ಟಾಯೇರು ಮುಟ್ಟ ಎತ್ತಿನಕೊಲು ಪೂರ ದೂರ ಆದು ಪೋತೇರು ಭಾವನೆಲ್ಲ ಸೈತ ದಿಪ್ಪುನ ಈ ಸಮಾಜದ ನಡುಟು ಭಾವನೆಯನ್ನು ಕುಡೋರ ಒಯ್ತು ಕನ ಹುಡುಗೆ ಅವು ಈ ಇಂಗ್ಲಿಷ್ ಮೀಡಿಯಂ ಹೊಡ್ದು ಆಪುಜಿ ಮೂಲೊಂಜಿ ಟೀಚರ್ ಕುಲ್ದೇರ್ತುಲೆ ರೀಟಾ ಟೀಚರ್ Kannada ಮೀಡಿಯಂದ teacher ಅತ್ತೆ ಟೀಚರ್ ಇರು ಎಂಕ್ ಖುಷಿ ತುಲೆ ಯಾನ್ ಒವೇ ವೇದಿಕೆಗೆ ಪೋಂಡಲ್ಲ ಪೆರ್ಮೆಡ್ ಪನ್ಪೆ ಟೀಚರ್ ಯಾನ್ ಕನ್ನಡ ಮಾಧ್ಯಮ ಓದಿನ ಪೊಣ್ಣು ಮಗಲು ಪಂಡತ ದಾಯಿಗ ಪಂಡ ಎನ್ನ ಕನ್ನಡ ಮಾಧ್ಯಮ ಎಂಕ್ ಬದುಕು ನೆಂಚಾಂದ್ ಕಲ್ಪದ ಕೊರ್ತುಂಡು, ಎನ್ನ ಕನ್ನಡ ಮಾಧ್ಯಮ ಎಂಕ್ ಪಾತೆರ್ ನೆಂಚಾಂದ್ ಕಲ್ಪದ ಕೊರ್ತುಂಡು, ಎನ್ನ ಕನ್ನಡ ಮಾಧ್ಯಮ ಎಂಕ್ ನೈತಿಕ ಶಿಕ್ಷಣ ಕೊರ್ತುಂಡು. ಇತ್ತದ ಜೋಕುಲ್ ಅಂಚನ ಟೈನ್ ಬಿಗಿತ್ತ ಆ ಸ್ಕೂಲ್ the bus ಕಕ್ಕೆ ನೂಕುದು ಬಾಡಿಯ ಬಯದನ ಬತ್ತಿ ಬಿಟ್ಟು ಟ್ಯೂಷನ್ ಗಡಬುಡಿಯ ಅಕುಲ್ ಬಸದ ಒಂಜಿ 5 ನಿಮಿಷ ಪಾತೆರ ಉಂಡ J C B ಮಣ್ಣು ಗೋರ್ನ ಇನ್ ವಿಡಿಯೋ ತೋಜಾಯ ಸೋಫಾ ಡೈಕ್ಲೇನ್ ಕುಲ್ಲಯ ಜಪಡ ಬುಡಿಯ ಒರಿಯರಣ್ಲ ಪಾತೆರ ಉಂಡ ಜೋಕುಲು ಪಾತೆರಲೆಜ್ಜಿ ಬೊಕ್ಕ ನಿಕುಲ್ ನನ್ನ ಪ್ರಾಯ ಬೊಕ್ಕ ವೃದ್ಧಾಶ್ರಮಕ್ಕೆ ಪೋವಂದೆ ಬೊಕೋಡೆ ಪಿದೈರು ವರಾಪುಂಡ ಜತ್ತ ಐಕ್ಯಾನ್ ಬಂದಿನಿ ಭಾಷಣ ಪೂರ ನಮನಂಚಿನ ಹಳ್ಳಿದಕ್ಲೆ ಗತ್ತಣ್ಣ, ಆಟೋ ಡ್ರೈವರ್ ನಕ್ಲ ಜೋಕ್ಲೆ ಗತ್ತಣ್ಣ, ಕೂಲಿ ಮಲ್ಪುನ ಬೇಲದಾಯನ ಜೋಕ್ಲೆ ಗತ್ತಣ್ಣ, ಭಾಷಣ ಪೂರ ಡಾಕ್ಟರ್ ನಕ್ಲೆಗ್, ಭಾಷಣ ಪೂರ ಲಾಯರ್ ನಕ್ಲೆಗ್, ಭಾಷಣ ಪೂರ ರಾಜಕೀಯದಕ್ಲೆ ಕೊರಡು ಬಣ್ಣದು. ಅಕ್ಲೆಡನೆ ನೈತಿಕ ಮೌಲ್ಯ ಕಮ್ಮಿ ಆವೊಂದಿಪ್ಪುನು, ಅಕ್ಲೆಡನೆ ಮನುಷ್ಯನೆಂಚ ಗೌರವಿಸುನು ಪನ್ಪಿನವು ಕಮ್ಮಿ ಆವೊಂದಿಪ್ಪುನು, ಅಕ್ಲೆಡನೆ ಎಂಕ್ಲಿನ ಪೆದ್ದಿ ಪಪ್ಪ ಅಮ್ಮಗ್ ಗೌರವ ಕೊರ್ಪಿನ ಅಕ್ಲಿನ ಮೋಕೆಡು ತೂಪಿನವು ಕಮ್ಮಿ ಆವೊಂದಿಪ್ಪುನು. ಭಾರಿ ಮಲಮಲ್ಲ ಬಿಲ್ಡಿಂಗ್ ಕಟ್ಟಿಯ ಇಲ್ಲಡು ಪಪ್ಪ ಅಮ್ಮ ಉಲ್ಲೇರಾ ಕೇಂಡ ತಟ್ಟದು ಕೇಂಡಲ ಕುಳಿಜ್ಜೇರು ದಾಯೆ ಪಲ್ಲೆ ಬತ್ತಿ ಮರ್ಮಲ್ ಮಾಮ ಮಾಮಿ ಭಾರ ಆಪೇರು ಅಕ್ಲಿ ಹೊರ ಕಡಬುಡ್ಲೇ ಪಂಡಲು ನಮ ಅಕ್ಲೇನು ತೂವರೆಗೊಂದು ಪೋಪಿನ ಜಗ್ಗೇಶ್ ತುಲೆ ಇತ್ತೀಚೆಗೆ ಒಂಜಿ ಕಾರ್ಯಕ್ರಮ ಭಾರಿ ಪೊರ್ಲುಡು ಪಂಡೇರು ಅರ್ನ ದೋಸ್ತಿನ ಒಂಜಿ ವೃದ್ಧಾಶ್ರಮಕ್ಕೆ ಸೇರಯೋಲ್ಗೆ ಮೇರು ಪೋದು ಆ ನಟಿಡ ಕೇಂಡೇರು ಎಂಚ ಏ ಆ ಪಪ್ಪ ತುಂಬಾ ಆರಾಮಾಗಿದ್ದಾರೆ, ದಿನ ತಿಂಗಳಿಗೆ 1 ಲಕ್ಷ ಕೊಡ್ತಾನೆ ವೃದ್ಧಾಶ್ರಮಕ್ಕೆ ಬಂದು. ಅರೇನು ಮೀಟಾದ ಕೇಂಡೇರಿಗೆ ಎಂಚ ಮಾರೆ ವೃದ್ಧಾಶ್ರಮ ಆಪುಂಡ ಏ ಫುಲ್ ಸೌಲಭ್ಯ ಉಂಡು, ಸ್ವಿಮ್ಮಿಂಗ್ ಪೂಲ್ ಉಂಡು, ತಿರ್ಗರ ಗಾರ್ಡನ್ ಉಂಡು, ಮಾತಲ ಉಂಡು, ಯಾನ್ ಆರಾಮುಲ್ಲ ಎಂದು ಪಂಡಿನ ಮನುಷ್ಯ ಮರುದಿನನೇ ಆತ್ಮಹತ್ಯೆ ಮಲ್ತೊಂಡೆಗೆ. ನೆನಪುದಿಲೆ ಬಂಧುಲೆ, ನಮ್ಮ ದುಡ್ಡು ಕೊರ್ದು ಹಾಸಿಗೆನಿಗೆ ತೊಂದರೆಗೆ ಆಪುಂಡು, ದುಡ್ಡು ಕೊರ್ದು ನಿದ್ರೆನಿಗೆ ತೊಂದರೆಗೆ ಆವಂದು, ದುಡ್ಡು ಕೊರ್ದು ಮಾತ್ರ ಎಂಕ್ಲೆಗೆ ಮೆಡಿಕಲ್ ತೊಂದರೆಗೆ ಆಪುಂಡು, ದುಡ್ಡು ಕೊರ್ದು ಎಂಕ್ಲಿಗೆ ಆರೋಗ್ಯನಿಗೆ ತೊಂದರೆಗೆ ಆಪುಜಿ, ದುಡ್ಡು ಕೊರ್ದು ಎಂಕ್ಲೆಗೆ ಮಲಮಲ್ಲ ಇಲ್ಲನೆ ಕಟ್ರೆಗೆ ಆಪುಂಡು. ಆಂಡ ದುಡ್ಡು ಕೊರ್ದು ಮನುಷ್ಯಡು ಬೋನಾಯಿನ ಮೋಕೆನು ಕೃತಕವಾದ ಗೆತ್ತೊಂಡ್ರೆಗೆ ಅಸಾಧ್ಯ. ಆ ಮೋಕೆನು ನಿಕ್ಲು ಇಂಗ್ಲಿಷ್ ಮೀಡಿಯಂ ನಿಕ್ಲು twinkle twinkle little star ಬನ್ನಿಬೆಟ್ಟಿಗೆ ನಮಗೆ ಸೂಪರ್ ಸ್ಟಾರ್ ಅತ್ತು ಮಗೆ ಏಪ ಎನ್ನ ಪೊಪ್ಪ ಅಮ್ಮನೆ ಸೂಪರ್ ಸ್ಟಾರ್ ಬನ್ಪೇನ ಆನಿಯಾಯ ಸೂಪರ್ ಸ್ಟಾರ್. ಅಂಚಿನ ಒಂಜಿ ನೈತಿಕ ಮೌಲ್ಯನ ಜೋಕ್ಲೆಗ್ ಕಲ್ಪಾದ ಕೊರ್ಲೆ ಎಂದು ಪಣೊಂದು ನಮನ ದೈವದ ಮದಿಪುಡೊಂಜಿ ಪಾತ್ರ ಬರ್ಪುಂಡು. ಸಾರ ಸಾವಡಿಡು ಜತ್ತಿನ ಬಾಕಿಲಡು ಕಲೆಯಿನ ಕಜವುಡು ಅಡ್ತಿನ ಅಂಬಿಡು ದೆರ್ತಿನ ತುಡರಡು ಬಲಸಿನ ಪಲಾರಡು ಅನೇಕ ಹೆಚ್ಚು ಕಮ್ಮಿ ಇಪ್ಪು ದೈವ ಮಾಪು ಮಲ್ಪು. ಈ ದೈವತ್ತ ಬಂಜುಡೆಂಕ್ಲೆಗ್ ಮರಣಗೆ ಬೆರಿಟೆಂಕ್ಲೆಗ್ ಬಂಜುಡೆಂಕ್ಲೆಗ್ ಜನನಗೆ ಬೆರಿಟೆಂಕ್ಲೆಗ್ ಮರಣಗೆ ವಿಷಗಳಿಗೆ ಇತ್ತಂಡಾಯಿನ ಗರುಡ ಬಾಯಿಗೆ ಪಾಡೊಲ್ಲ ಅಮೃತನು ಮಾತ್ರ ಎಂಕ್ಲೆ ಕೊರ್ಲಾಂದ ಪಟ್ಟೊನ್ನ ದೈವದ ನುಡಿಟ್ಟು ಬದುಕುನ ತುಳುವೆ ರೆಂಚ ಕೇನ್ಯರಂದಾಂಡ ಸತ್ಯಾನು ಸತ್ಯತೆಯನ್ನು ಪೂರ ಎಂಕುಲು ದೈವಗ ಬುಡ್ತಾ ಅಂದ ಪಂಡಿನ ಕುಲು ಒಂಜಿ ಕಲ್ಲುನು ತೂದು ಕೇಪುಲ ಪೂನು ತೀದು ಒಂದು ದೈವಾಂದ ಯಾನು ಪಂಡೆಂಡ ಪಿರೋಡು ಬತ್ತಿನ ತುಳುವೆ ಅಯ್ಯ ಒವ್ವೇ ಜಾತಿದಾಯೇ ಆವಡು ಅಯ್ಯ ಅಡ್ಡಪ್ಪ ಬೂರುವೆ ವಿನಃ ಐನು ದಂಡದುವ ಪೂಜೆ ಅಂಚಿನ ಭಾರೀ ಮಲ್ಲ ಮನಸ್ಸಿತ್ತಂಡ ಓರಿ ತುಳುವಗೆ ಅಂಚಿನ ತುಳುನಾಡು ನಮ್ಮ ಒರಿತೊಂದು ಬರ್ಕ ನಮನ ದೈವ ದೇವೇರಾವು ನಮನ ಸೊತ್ತು ಐನ ಐನ್ ಎರೆಗ್ಲ ಬುಡ್ದು ಕೊರ್ಪುನಂಚಿದ ಸತ್ಯ ದೇವೇರೆ ಉಂದನ್ ಎರೆಗ್ಲ ಬುಡ್ದು ಕೊರ್ಪುನಂಚಿತ್ತನ ಬೇಲೆನ ನಮ್ಮ ಮಲ್ಪರಿಗೆ ಬಲ್ಲಿ ಇಂದು ಪಣ್ಣೊಂದು ನಮನ ಸಂಸ್ಕೃತಿ ಅವನ ನಮನ ಕೈಟುಂಡು ಐನು ಒರಿಪವನಂಚಿತ್ತನ ಬೇಲೆ ಐನಾತ್ ಬೇಗ ಆವಡು ಎನ್ನ ಅಪ್ಪೆ ತುಳು ಭಾಷೆ ಅವು ಎಡಮನೆ ಪರಿಚಯದಾಗ ಐನಾತ್ ಬೇಗ ಸೇರಡಂದು ಪಣೊಂದು ಸಮಯದ ಅಭಾವನು ವೇದಿಕೆಯಡು ಘಟಾನುಘಟಿನ ತೂದು ಯಾನು ಭಾಷಣನು ಬೇಗ ಮುಗಿಪೋವೆ ತಪ್ಪಿತ್ತಂಡ ಇನ್ನು ಮಟ್ಟೆಲು ಪಾಡೊಲ್ಲೆ ಸರಿ ಇಂದಿತ್ತಂಡ ಇಲ್ಲಗ ಪೋದು ಜೋಕ್ಲಿನ ಕೆಬಿವಂತೆ ಪಿಂಟಾದ ನೈತಿಕ ಶಿಕ್ಷಣ ನಕ್ಲಿನ ಮಟ್ಟೆಲಗ ಪಾಡ್ಲೆ ಎಂದು ಪಣೊಂದು ಎನ್ನ ಪಾತೆರಗೆ ಅನು ಮುಗಿತಲ್ಲ ಚುಕ್ಕಿ ದೀಪೆ. ಸರ್ವೇ ಜನ ಸುಖಿನೋ ಭವಂತು. ಜೈ ತುಳುನಾಡು.